ಮಿತ್ರರು ಪಂಜಿನಡ್ಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಲ್ತೊಂದು ಯುವಕರು ಒಂಜತ್ತಡ ಒಂಜಿ ರೀತಿಡ್ ಎದುರು ಬರೋಡು. ಬರೀ ಯಕ್ಷಗಾನ ಮಾತ್ರ ಅತ್, ರೈತಾಪಿ ವರ್ಗಗಳೋಡು ಏತ್ ಕಷ್ಟ ಉಂಡೈತ ನಷ್ಟ ಉಂಡು ಎಂಚಿನ ಲೆಕ್ಕಾಚಾರ ಜವಣರೆ ಗೊತ್ತಾವಡು ಪನ್ಪಿನ ಉದ್ದೇಶೋಡು. ದುಂಬದಕ್ಕಲು ಬಂತಾರೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಒಂದು ಅವೇ ಪ್ರಕಾರವಾದ ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು, ನಮ್ಮ ಬೆಂಡ ಮಾತ್ರ ಕುಲ್ದು ತಿನ್ನಿಯರೆ ಸಾಧ್ಯ ಉಂಡು. ಈ ಲಾಕ್ಡೌನ್ ದಂಚಿನ ಸಂದರ್ಭಡು ನಮಕ್ ಒಂಜಿ ಪೊರ್ತುದ ನುಪ್ಪುಗುಲ ಬಾರಿ ಬಂಗ ತತ್ತಾರ ಬೈದಿನ ಸಮಯ ಬೈದುಂಡು. ಐಕತ್ತದ ಪಡಿಲು ಬುಡ್ನೆಚ್ಚಿನ ಕಂಡೊಲೆ ಜವಣೇರು ಮಾತ್ರ ಸೇರೊಂದು ಒಂದೊಂಜಿ ಕೃಷಿನ ಮಲ್ತನಂದಾಂಡ ನನ್ನ ದುಂಬುದಕ್ಲೆಗೆ ಎಡ್ಡೆ ಅವರ ಸಾಧ್ಯ ಉಂಡು ಮಾತ್ರ ಅತ್. ತುಳುನಾಡದ ಮಣ್ಣ ಸಂಸ್ಕೃತಿ ಒರಿಯೋಡುಂದಾಂಡ, ಜನಪದೀಯ ಆರಾಧನೆ ಒರಿಯೋಡುಂದಾಂಡ, ಕೃಷಿ ಪ್ರಧಾನ ಕೃಷಿಟ್ ಬರ್ಪಿಣಿ ಜನಪದ ನೆಲೆಕುಲು ಬರ್ಪ ಪಾರ್ದಣೋಲವಡ ಇಟ್ಟು ಕೃಷಿಕಲೈಕಲ ಪೂರಕವಾದುಂಡು. ದೈವಾರಾಧನೆ ಕೃಷಿ ಒಂದು ಮೂಜಿಲ ಒಂಜೇನೊಂಜಿ ಬುಡ್ದುಜ್ಜಿ ಐಕಾತ್ರ ನಮ್ಮ ಮಣ್ಣುಡು ಪುರ್ಮುಂದಾಂಡ ನನ್ನ ನುಪ್ಪು ತಿಂಡ್ರೆ ಸಾಧ್ಯ ಉಂಡು. ದುಂಬುದಕುಲು ಕೆಲವು ನಮ್ಮಿಂದ ಗಾದೆಲು ಬಂತೇರು, ಮಣ್ಣುಡು ಪೊರ್ಂಬುಂಡ ನುಪ್ಪು ತಿನ್ನುವ, ಪೊನ್ನುಡ ಪೊರ್ಂಬುಂಡ ಮಣ್ಣು ತಿನ್ನುವ ಅಂದ್. ನಮ್ಮ ಮಣ್ಣುಡು ಪೊರ್ಂಬುಗ ನನ್ನ ದುಂಬುದಕ್ಕಲೆಗೆ ಮಣ್ಣದ ಬದುಕಿ ಎಂಚಿನ ತೆರಿಪಾಗ ಪನ್ಪಿನ ಉದ್ದೇಶಡು ಕೋಡೆಡ್ದು ಇನಿ ಮುಟ್ಟಾಗ ನಿರಂತರವಾದ ಎಂಗಲ್ನ ಮಾತ ಜವಣೇರು ಎಂಗಲ್ನ ಒರಿಯೊರಿಯನ ಸಾಧನೆ ಅತ್ತು ಮಾತೇರ್ನೆಲ್ಲ ಸೇರರಿಗೇಡು ಎಂಗುಲೊಂದೊಂಜಿ ಮಲ್ತೊಂದುಲ್ಲ ಒಂದೊಂಜಿ ವೇರ್ ರಾಜಕೀಯ ಪ್ರೇರಿತವಾದ ಆವಂದೆ ಎಂಗಲ್ನ ಎಂಗಲ್ನ ಯುವಕರ್ನಕಲು ನಮ್ಮ ಎಂಚಿನ ಸಾಮರ್ಥ್ಯ ಉಂಟ ಕೃಷಿ ಬದುಕಿಗೆ ಐಕ್ ತೊಡಗಿಸವೊಂದುಲ್ಲ. ಒಂದೇಕ್ ಮಾತೆರ್ನಲ್ಲ ಸಹಕಾರ ಅಗತ್ಯ ಒಂದಿಟ್ಟು ಯಾರನ್ನೆಲ್ಲ ಪುದರ್ ವನ್ಯರೆಜ್ಜಿ ಇದೇ ಬಂಡಿಂಗಲ್ಲ ಎಂಕುಲು ಒರಿ ಒರಿ ಮಲ್ಪುನ ಇಡೀ ಎಂಗಲ ತಂಡದಕುಲು ಮಲ್ತೊಂದುಲ್ಲ. ಒಂದೇಕ್ ಮಾತೆರ್ನಲ್ಲ ಸಹಕಾರ ಅಗತ್ಯ ಪಣೊಂದು ಮಾತ ಜವಣ್ಯರ್ಲ ಪಡಿಲ್ ಬುಡ್ತಿನ ಕಂಡದಂಚಿ ಬೊಕ್ಕೊಂಜಿ ಪೆಜ್ಜೆ ಪಾಡೊಂದು ಪಡಿಲ್ ಬುಡ್ತಿನ ಕಂಡ ಸಡಿಲ್ ಮಲ್ತದ ಬೆನ್ನಿ ಬೆನ್ಕ ಪನ್ಪಿನ ಮಲ್ಲ ಆಶೆ ಎಂಕಲ್ನ. ಅಲ್ಲೇ ಪಾಳೆಗಾರೆ ಪಾಳೆಗಾರ ಯಾವುದು ಪಾಳೆಗಾರ ಪಾಳೆಡು ಬೇಲೆ ಒಂದು ನಾನು ಪಾಳೆಗಾರ ಅಂತೆ ಪಾಳೆಗಾರನ ಅನ್ನ ಫಸ್ಟ್ ಅವು ಉಂತಾಡು ಬುಕ್ಕ ಎಲ್ಲಿ ಚಾವು ಮಲ್ಲುಂಡು. ಇಂಚಪುರ ಕೆಲವರು ಕೆಟ್ಟೇರು ದಾದಾಪುರ ಬೇಲೆ ಅಂತಾರೆ ಹೌದು. Boost is the secret of my energy. ನಾನು ಬಸವೆ ಪಿರೋಡಿ ಅಲ್ಲ ಪತ್ಲೆಯಾ. ಐದು ಎರಡು ಜನ ಐಟು ಬಸವ ಇದು ಪಾಲೆದೆ ಇದು ಸಾತಲೆ ಉಂಟು ಪಾಲೆ. ಪಾಲೆ ನೆಲ ಸಾಕಂದಿಲ್ಲ ಕ್ಲೀನ್ ಬರ್ಪುಂದುಲ ಅಣ್ಣ ಇಕ್ಕೆ ಬನ್ನಿ ಪಿರೋಡಿ ಏರಲ್ಲ ಪತ್ತಲೆ ಎಂದು ಆಯ್ತಾ ಪಿರೋಡಿ ಎನ್ನ ಪಿರೋಡ. ನಮ್ಮ ಮೇನ್ ಲಾಗ್ದ ಹೆಡ್ ಕುಲ್ದೇರು ಬೇಕಾರ್ದು ಬಳಲಿ ಬೆಂಡಾದ ಬಾಚಿದಂడి ದಾಲ ಮಂತರ ಬಲ್ಲಿ ಕಾಂಡೆ ರಡ್ ರಡ್ ಫೋಡಿ ತಿಂದಿಲ್ಲ ಅಂದು ಎಲ್ಲ. ರಡ್ ರಡ್ ಹತ್ತು ರಡ್ಡು ಪ್ಲೇಟ್ ಬಂದ್ಲಿ. ರಡ್ಡು ಓಲು ರಡ್ಡು ಲೀಟರ್ ನೀರು ಜಿಂಜು ನನ್ನ. ಅವಳು ಫಸ್ಟ್ ಅಕ್ಲು ಒತ್ತಾಯ ಬಂದನೆ ತಿಂತಾರೆ ಕೂಡ. ಅಂತಲೇ ನೊಂಜಿ ನರ್ತೆಗೆ ನರ್ತೆ ನೊಂಜಿ ನರ್ತೆ ಅಲ್ಪ ದಿದ್ದಿತ್ತವೆ ನೋಡಿ. ಒಂದು ನರ್ತೆ ಒಂದು ಸೈದೆ. ನರ್ತೆ ನರ್ದೆ ಸೈದೆ ನಾನು. ಅವು ತಿನ್ಲಿ ಅಂಚನೆ ತಿನ್ನಲಿ ಅವು ಅಂಜ ಆಗಿಲ್ಲ ಅವು ಕರ್ಕೂರು ಬಂದ್ಬಿಡಿ ಅಡ್ಡೆ ಟೇಸ್ಟ್ ಆಗ ನರ್ತೆ. ನೈಜ್ಯ ನೈಜಿನ ಲಾಗ್ ಅಂದ ಬೈತಾ. ಲಾಗ್ ಲಾಗ್ ಬೈದದ್ದು ಮೂಜಿ ಲೋಕ ತೋಜಿದ್ದೀನಿ. ಲೋಕ ತೋಜುಂಡು ಇಟ್ಟು ಕುಲ್ಲೆರ್ಲತ್ತ ಅಂಚಿ ಬಗ್ಗೆರ್ಲತ್ತ ಅಂಚ ಆತದ ಪರಿಸ್ಥಿತಿ. ಈ ಕಡೆ ಬನ್ನಾಗ ಬರ್ಸ ಇತ್ತು, ಈ ಕಡೆ ಬರ್ಸ ಉಂಡ ತಾನು ಮಂಡೆ ಬೆಚ್ಚ ಅವನಿತ್ತು ಇತ್ತೆ ದೊಂಬುದ ಪೆಟ್ಟಿಗೆ ಮಂಡೆ ಬೆಚ್ಚ ಅವನು. ಮಂಡೆ ಬೆಚ್ಚ ಆಗೋದದ್ದು. ನಮಸ್ಕಾರ. ಯಕ್ಷಮಿತ್ರರು ಪಂಜಿನಡ್ಕ ನೆತ್ತ ಸಂಚಾಲಕರಾಯನ ಸುರೇಶ್ ಕೊಲಕಾಡಿ ಬೊಕ್ಕ ಮುತಾಲಿಕೆಡು ನಮ್ಮ ವೇಣು ಶೆಟ್ಟಿ ಮೇರ್ನ ಮುತಾಲಿಕೆಡು ಸಮಾನ ಮನಸ್ಕೆರೆ ಸೇರೊಂದು ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ಪನ್ಪುನ ಚಿತನ ಒಂಜಿ ನಟ್ಟಿ ನಡಪುನ ಚಿತನ ಕಾರ್ಯಕ್ರಮವನ್ನು ದೀವಂದ ಖಾಲಿ ನಟ್ಟಿ ನಡಪುನ ಮಾತ್ರ ಅತ್ತು ದುಂಬು ದಕ್ಕಲ್ನ ಕಷ್ಟ ಏತಿತ್ತಿನ ಪನ್ಪುನವು ಇನ್ನಿತ ದಿನಕ್ಕಾನಗ ನಮಕ್ ಮಾತ್ರ ದುಂಬು ಬರ್ಪುನ ಚಿತ್ನಕ್ಲೆಗ್ ಜವಣೆರೆ ಪೂರ ಗೊತ್ತಾವಡ್ ಪನ್ಪುನ ಚಿತ್ನ ವಿಚಾರಲ ಉಂಡು ಪನ್ಪುನವು ಅತೆ ಮುಖ್ಯವಾಯಿನ ವಿಷಯ. ಅವತ್ತಂದು ಅಕಲ್ನ ಒಂಜಿ ಯೋಜನೆ ಎಲ್ಲ ತೀವೊಂದೆರ್ ಈ ಬೆನ್ನಿ ಬೆಂದು ನೆಟ್ಟು ಬತ್ತನ ಚಿತ್ತನ ದಾದ ಉಂಡ ಅವೆನ್ ಏರೆ ಈಗ ಅಗತ್ಯ ಉಂಡ ಅಕ್ಲೆಗ್ ಕೊರ್ಪುನ ಚಿತ್ತನ ಒಂಜಿ ಎಡ್ಡೆ ಕಾರ್ಯಗಳು ಅಕ್ಲು ಮನಸ್ಸು ಮಲ್ತದೇರು. ನೆಡ್ದು ಬೊಕ್ಕಲ ಬರ್ಪಿ ವರ್ಷಲ ಇಂಚೆನೆ ಈ ಕಾರ್ಯಕ್ರಮವನ್ನು ಮಲ್ತದು ಯಶಸ್ವಿ ಆವಡ್ ಪಂಡದು ಯಾನ್ ಅಕ್ಲೆಗ್ ಹಾರೈಕೆ ಮಲ್ತಂದುಲ್ಲೆ. ಒಂದು ರಡ್ಡನೇ ವರ್ಷದ ಕಾರ್ಯಕ್ರಮ. ಪೋಯಿ ವರ್ಷ ಗೋಪಿನಾಥ ಪಡಂಗ ಮೇರ್ನ ಕಂಡುಡು ಎಂಕುಲು ನಟ್ಟಿ ನಡಪುನ ಚಿತ್ನ ಕಾರ್ಯಕ್ರಮವನ್ನು ಮಲ್ತದ. ಈ ವರ್ಷ ಮಹಾಬಲ ಕುಂದರ್ ಮೇರ್ನ ಕಂಡುಡು ನಟ್ಟಿ ನಡಪುನ ಚಿತ್ನ ಕಾರ್ಯಕ್ರಮವನ್ನು ಮಲ್ತದ. ಇಂಚೆನೆ ಬೇತೆ ಬೇತೆ ಕಂಡುಡು ಎಂಕುಲು ವರ್ಷಲ ಇಂಚಿನ ಕಾರ್ಯಕ್ರಮ ಮಲ್ಪುನ ಇಟ್ಟುಲ್ಲ ಎಂಕುಲ ಮಾತೆರ್ನ ಸಹಕಾರ ಬೋರ್ಡ್ ಅಂದ್ ಪಂಡದು ಎನ್ನ ವಿನಂತಿ. ಸಿಂಕ್ಲು ಪಿದಾಡ್ಯ ಕತ್ತಲ ಯಾವ್ದು ಬರ್ತಂದು ಬರ್ಸಲ ಜೋರು ಬರ್ಸಲ ಜೋರು ಉಂಡು ಉಂಡು ನಡಿಯ ಚೂರು ಚಂಡಿ ಆತೆ ಚಂಡಿ ಅದು ಚಂಡಿ ಅದು ಕೂಲಿ ಊರು ಅಲ್ಗೊಂದು ಪಾಪ. ವರ್ಷ ಮಾತ್ರ ಜೋರು ಇತ್ತು ನೇಜಿ ನಡ್ರೆ ಬರ್ತದೆ ನೇಜಿಪುರ ನಡಿಯ ಇತ್ತೆ ಪೋನುಲ್ಲ ಇಡೋಡ್ಗೆ ಎಂಕ್ಲು ನಿಕ್ಲು ನಡ್ನ ಇಜ್ಜಿನ ನೋಡ್ತಿ ನಡಿಯ ಪಂಡ ಎಂಕ್ಲು ನಡ್ನದ ವಿಡಿಯೋ ಬರೋ ಅಂತ ಅಂಚ ಅಕ್ಲು ನಡಿಯರು ಎಂಕ್ಲು ಪೂರ ವಿಡಿಯೋ ಬರೋ ಮಂದ. ಆಂಡಲ ಒಂಚೂರು ಜಾಲಿ ಇತ್ತು, ಒಂಚೂರು ಮೋಜಿ ಇತ್ತು, ಒಂಚೂರು ಮಸ್ತಿ ಬರ್ಸ ಬರ್ಸ ಚಂಡಿಯ ಇತ್ತೆ ನನ್ನ ಗೊತ್ತು ಜೆಪ್ಪ ಅಂತ ಅವೇ ತೋಡು ಜಿತೇಶ್ ಎಲ್ಲ ಡ್ಯೂಟಿ ಉಂಡಿಗೆ ಎಲ್ಲ ಡ್ಯೂಟಿ ಎಂಕಿತ್ತ ಡ್ಯೂಟಿ ಉಂಡು ಅಣ್ಣಗಿತ್ತ ಡ್ಯೂಟಿ ಉಂಡು ಅಣ್ಣಗಿತ್ತ ಡ್ಯೂಟಿ ಉಂಡು ಆರು ನೈಟ್ ಶಿಫ್ಟ್ ಉಲ್ಲೇರು. ನಮ್ಮ ಇತ್ತೆ ಸದ್ಯ ಉಂಡು ಆನ್ ಡ್ಯೂಟಿ ಅಪ್ಪ. ಆನ್ ಡ್ಯೂಟಿ ಅಪ್ಪ ಯಾನ್ ಪೋದಿಲ್ಲ ಜೆಪ್ಪೆನ ಜೆಪ್ಪು ಇತ್ತೆ ಸಿಕ್ಕ ಬರ್ತದೆ ಎಂಕಿತ್ತ ಬ್ಯಾಟ್ರಿ ಪೋತು ಯಾನ್ ಜೆಪ್ಪೆನ ಜನ ಎಂಕ್ಲೆ ಗೊತ್ತು ಚಿಕ್ಕ. ಜಿತೇಶ್ ಅವರಿಂದ ಎರಡು ಮಾತು ದಲೊಂಡ ಬನ್ನಿರೆ ಕಡೆತ ಪಾತೆರ ಮುಗಿತಲದ ಲೇಸು ಅಂತಲೇ ದಲೊಂಡ ಜಿತರ ಖತಮ್ ಗಯಾ ಟಾಟಾ ಗುಡ್ ಬೈ ಬೈ. ಯಸ್ ಚಲೋ. ಎಸ್ ಬತ್ತೆ ಕುಲ್ಲಿನಾತ್ರೆ ಎಡಿಟಿಂಗ್ ಫಿನಿಶ್ ಆಂಡ್ ನನ್ನ ನಾತು ಇಂಚೆನೆ ಕಂಟೆಂಟ್ ನಿಕ್ಲೆಗ್ ಕೊರೊಂದಿಪ್ಪ ನಿಕ್ಲ ಪ್ರೋತ್ಸಾಹ ನನ್ನ ಲೈಕ್ಲೆಗ್ ಇಂಚೆನೆ ಬೋಡು ಆತಟ. ಕೀಪ್ ವಾಚಿಂಗ್ ಗುಡ್ ವಿಷನ್ ಫಿಲಮ್ಸ್. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಗಿತ್ತಲ್ಲ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you.